ಕೋಡೆ ರಾತ್ರಿ ಮಲ್ತದೇರು ರಾತ್ರಿ ಏತಾತ ನಮ್ಮ ಗಂಟೆ 1 ಗಂಟೆ ಟಾಟಾ ಇರೇಗ ಮನ್ಪು ನೀರು ಸಣ್ಣ ಪೂರ ಶೇಲೆ ಅವನುಂಡು ದೊಡ್ಡ ನಟ್ಟಗು ದೊಡ್ಡ ಕಾಡು ಬೈದೇರು. ಹಾಯ್ ಲವರ್ಸ್ ಫ್ಯಾಮಿಲಿ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತಿರಗ್ಲ ಕೆಲವು ದಿನ ಇತ್ತೆ 4 ದಿನ 5 ದಿನ ಅಂಚ ಒಂದುಂಡು ವೀಡಿಯೋಸ್ ಪೂರ್ನಾಗ ಸೊ ಪೂರ ಒಟ್ಟೊಟ್ಟಿಗೆ ಆತನ ಗೈಸ್ ಅಂಚ ಅದು ಒಂತೆ ಟೈಮ್ ತಿಕ್ಕೊಂಡಿಜ್ಜಿ ಅದಕ್ಕೋಸ್ಕರ ಒಂತೆ ಡಿಲೇ ಅವನು ಬಟ್ ನಾನು ಒಂದು ಅಡ್ಜಸ್ಟ್ ಆರೆ ಟೈಮ್ ತುಲಿ ನಾನು ಸಾನ್ವಿ ಅಂತಲಿ ಶಾನ್ವಿ ಟಾಟ ಇರಿಗೆ ಡೇಟ ಮಪ್ಪು ನೀರು ಸೊ ಅಂಚ ಅದು ನಾಟಕ ಪಾಡ್ಗ ಡೈಲಿ ಪಾಡೊಂದು ಪೂಗ ವೀಡಿಯೋ ಅಂಚ ಬಂದು ಪ್ಲ್ಯಾನ್ ಮಲ್ತದ ಸೊ ತುಲಿ ಸರಿ ಗೈಸ್ ಇನ್ನಿಟ್ಟು ಒಂದು ಬ್ಲಾಗನ್ನು ಸ್ಟಾರ್ಟ್ ಮಾಡ್ಕೊಡ್ತೀನಿ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿದ್ದು ಜೋಡಿಗೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಗಲಿ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮಾಡ್ಲಿ ಗೈಸ್. ಸರಿ ನಮ್ಮ ಪೈಲಿಂತ ಒಂದು ವೀಡಿಯೋನ ಸ್ಟಾರ್ಟ್ ಮಾಡ್ಬೇಕತಿ ಸಾನ್ವಿ ಟಾಟಾ ಇರೇಗ ಮನ್ಪು ನೀರು ಇನ್ನೀ ಸಾನ್ವಿನ ಪೂರ ರುಟೀನ್ ಪಾಡ್ವೆ ಅಂಚನೆ ಫುಡ್ ಕೊರ್ಪಿನೆಲ್ಲ ಪಾಡ್ವೆ. ಸೊ ಇನ್ನಿ ಒಂದು ವಿಷಯ ಪಂಡ ದಾದ ಪಂಡ ಸಿರ್ಲಾಕ್ದ ಬಗ್ಗೆ ಸಿರ್ಲಾಕ್ ನಿಕುಲು ಮಲ್ಪುನಾಗೆ ಎಂಚ ಮಲ್ಪೋಡು ದಾದ ಮತ್ತು ಪಾಡ್ರೆ ಬಲ್ಲಿಂದ ಪನ್ಪೇನೆ ಸುರಿತೆ ಸಾನ್ವಿ ಗಂಜಿ ಸಿರ್ಲಾಕ್ ಕೊಡ್ದು ಬರ್ಕನಮ್ಮ ಅರೆ ಗಂಜಿ ತಿನ್ಪ ಹೊಡಿತಾರೆ ಅಪ್ಪದ ಪಂಡ ಆ ರೋಜು ಬಂಜಿ ಗಟ್ಟಿ ಅಣ್ಣ ನಂಗೆ ಬ್ಲಾಗ್ ಮಂತೊಂಪೋಲಿ ಅಂಚ ಅದೇ ಶಾನ್ ಬಾಬಾ ಬೇಲೆ ಕುಲ್ದೇರ ಅದೇ ಮೇಡಮ್ ಬಿಸಿಯೇ ಪೈ ಮೇಡಮ್ ಪೋಯ್ ಆಮ್ ತಿಂಕ ಕಲ್ಲತ್ತು ಆಮ್ ಗೈಸ್ ತುಯ್ಯರತ್ತ ಹೆಂಚ ಒಂಜಿ ಸಿರ್ಲಾಕ್ ಮಲ್ಪುನನ್ ಪಂದ್ ಸೊ ಸಿರ್ಲಾಕ್ ಮಲ್ಪುನ ಎಂಚ ಪಂದ್ ತುಯ್ಯಾರೆ ಅಂಡ ಸಿರ್ಲಾಕ್ ಮಲ್ಪುನಾಗ ಏಪಲ್ಲ ನಿಕುಲು ಎದೆತ ಪೇರನ ಒಂಜಿ ಪಾಡ್ದು ಈ ಸಿರ್ಲಾಕ್ ಒಂಜಿ ಮನ್ಪರೆ ಪೋಡ್ಚಿ ಕಂಪ್ಲೀಟ್ ಟೇಸ್ಟ್ ಚೇಂಜ್ ಆಪುಂಡು ಜೋಕುಲು ಬಿಲ್ಕುಲ್ ತಿನ್ಪುಜ ಅಂಚೆನೆ ಜೋಕ್ಲೆಗ್ ಕೊರ್ನಾಗ ದಪ್ಪ ಮಂತು ಕೊರಡ್ಚಿ ಮೀಡಿಯಂ ಈ ತೆಳು ಪಾಯಸ ಬರೋಪುಂಟು ಅಂಚೆನೆ ಮಂತು ಕೊರ್ಲೆ ಅವು ಮಾತ್ರ ಇಷ್ಟ ಆಪುಂಡ ಕಲ್ಲಿಗೆ ಅಪ್ಪ ಕೆಲವು ಜೋಕ್ಲೆಗ್ ಇಷ್ಟ ಆಪುಂಡು ಕೆಲವು ಜೋಕ್ಲೆಗ್ ಒಂಜಿ 4 ಚಮಚ ತಿನ್ನಗಾನೆ ವಾಂಕದೆ ಬರ್ಪುಂಡು ದಪ್ಪಂಡ ನಮಕ್ಲಾತೈತೆ ದಪ್ಪ ಇತ್ತಂಡ ಒಂಥರ ಆಪುಂಡು ಇದೇ ಜೋಕುಲು ಸಿರ್ಲಾಕ್ ಮಿನಿತೆ ತಿನ್ನೊಂದಿಜ್ಜೆರಡ ನಿಕುಲು ಫೋರ್ಸ್ ಒಂಜಿ ಮನ್ಪರೆ ಪೋಡ್ಚಿ ಒಂತೇನೆ ಕ್ವಾಂಟಿಟಿ ಮನ್ಪ್ಲೆ ಒಂಜಿ ಚಮಚದ ಸುರು ಮಂತರ್ಡಲ್ಲ ಯಾವು ಹೈಟ್ ಮಿನಿ ಒರಿಂಡ ನಿಕುಲ್ ತಿನ್ಲೆ ಮಸ್ತ್ ಅಡ್ಡೆ ದಪಂಡ ಸೀಡ್ಸ್ ಪಾಡ್ನೆ ಇಡ್ದಾವರ ಅದಲ್ಲ ಪ್ರಾಬ್ಲಮ್ ಇಂಜಿ ಒಂಜಿ 2 ಚಮಚ ತಿಂದೆ ಇಡಲ್ಲ ಮಲ್ಲೆಜ್ಜಿ ದಪಂಡ ಫಸ್ಟ್ ಕೆಲವು ಜೋಕ್ಲೆಗ್ ಸಿರ್ಲಾಕೆ ಕೊಡ್ದು ಪೂಜಾರ್ ನಿಕುಲು ಸೊ ಸುರು ಕಾದಿಪ್ಪುನ ಇಡ್ದಾವರ ಜೋಕ್ಲೆಗ್ ಒಂತೆ ಫುಡ್ ಒಂಚೂರು ಅಡ್ಜಸ್ಟ್ ಆರೆ ಮಸ್ತ್ ಟೈಮ್ ತಾಗುಂಡು ಅಂಚ ಅದು ಒಂಜಿ 2 ಸ್ಪೂನ್ ತಿಂದೆ ಇಡಲ್ಲ ಮಲ್ಲೆಜ್ಜಿ 4 ಸ್ಪೂನ್ ತಿಂಡಿ ಜೆರಡ ಫೋರ್ಸ್ ಒಂಜಿ ಮನ್ಪರೆ ಪೋಡ್ಚಿ ನೆಕ್ಸ್ಟ್ ಡೇ ಕೂಡ ಒಂಚೂರು ಕೊರ್ಲೆ ದಿನೋಲ ಒತ್ತಾಯಡ್ ಕೊರ್ರೆ ಪೋಡ್ಚಿ ಆಕುಲು ತಿನ್ಪೇರು ಆತೇನು ಕೊರ್ಲೆ ಬೊಕ್ಕ ಕ್ರಮೇಣ ಆ ಫುಡ್ಗೆ ಅಡ್ಜಸ್ಟ್ ಅವನ್ ಪೋಪೇರು ತಿನ್ಪೇರು ಸೊ ದಾಲ ವರಿ ಮನ್ ಪೋಡೊಂದು ಇಜ್ಜಿ ಉಂದೀತ್ ಪಂಡ್ರೆತ್ತನ್ ಗೈಸ್ ಅಂಚೆನೆ ನಿಕುಲು ನಮ್ಮಡ ಸಿರ್ಲಾಕ್ ದೆತೊನಿ ಬೊಕ್ಕ ಆ ಸಿರ್ಲಾಕನ್ ಒಂಜಿ ತಿಂಗೋಲು ಬರ್ಪುಂಡು ಮಿನಿಮಮ್ ಇಜಿಂದ ನಿಕಲ್ನ ಜೋಕುಲು ಕಂಟಿನ್ಯೂಸ್ ಆದ್ ತಿನ್ನೊಂದಿತ್ತೆರಡ ಮಿನಿ ಬೇಗನೆ ಖಾಲಿ ಆಪುಂಡು ಅದನ್ನೊಂಜಿ ಗ್ಲಾಸ್ದ ಕಂಟೈನರ್ ಪಾಡ್ದಿಲ್ಲೆ ಗೈಸ್ ಹಾಳಾಪುಜಿ ಅಂಚನೆ ಫ್ರಿಡ್ಜ್ ಪೂರ ಏರ್ಲ ದಿಯರೆ ಪೋರೆ ಬಲ್ಲಿ ಈ ಸಿರ್ಲಾಕನ್ ಪಿದೇಡ್ ದಿಂಡದ ಲಾಪುಜಿ ಬಟ್ ಗಟ್ಟಿ ಒಂಜಿ ಬಾಯಿ ದಿಯರಡ ಅಂಡ್ ನೆಟ್ದಲ್ಲ ಡೌಟ್ ಇತ್ತಂಡ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಅಂಚನೆ ನವ ಮಲ್ಪನ ಸಿರ್ಲಾಕ ಆಜಿ ತಿಂಗೋಲು ಹಿಡ್ದು ಪತಿನ 3 ವರ್ಷದ ಜೋಕ್ಲೆಗ್ಲ ನಿಕುಲು ಕೊರೊಲಿ ದಾಲ ಪ್ರಾಬ್ಲಮ್ ಇಜ್ಜಿ ಸೊ ಅವೇ ಬನ್ನಕ ಆ ಸಿರ್ಲಾಕ ಒಂತೆ ಒರಿಂಡ ನಿಕುಲು ತಿನ್ನೆ ಪೇರೆಂಟ್ಸ್ ದಾಲ ಪ್ರಾಬ್ಲಮ್ ಇಜ್ಜಿ ಸೊ ಅಂಚ ನೆಟ್ದಲ್ಲ ಡೌಟ್ ಇತ್ತಂಡ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಗೈಸ್ ನಮ್ಮ ಇನಿ ಕಾಂಡನೆ ಒಂಜಿ ಮೆತ್ತದ ಮರ್ದಿನ ಮಲ್ತದು ಅತ್ತ ಸಾರಿ ಕೋಡೆ ರಾತ್ರಿ ಮಲ್ತದೇರು ರಾತ್ರಿ ಏತಾತ ನಮ್ಮ ಗಂಟೆ 1 ಗಂಟೆ ಒಂಜಿ 3 ಗಂಟೆ ಮಧ್ಯಾಹ್ನ ಸ್ಟಾರ್ಟ್ ಮಂದಿರ್ ಆಟ ತುತ್ತಿಲಕಾತಲು ಈತ್ ಮಲ್ಲ ತೋಪುಡು ಫುಲ್ ಇತ್ತ ನೀರು ತುಲ್ಲಿಂದ ಆಜಿ ದೀತ ಆವೋಡು ಸೊ 1 ಗಂಟೆ ರಾತ್ರಿ ಆತನ ಮಾತ್ರ ಸೊ 5 ಡಬ್ಬೆ ಉಂಡು ನಂಗೆ ಇನ್ನು ಕೊರ್ರೆಂಡು ಸೊ ಬೋರೆಂಡು ಅಂಚನೆ ಮುಳ್ಳು ಸಿರ್ಲಾಕ್ಲ ಕಟ್ಟದು ಈತ ನಾವೇನು ಸೋಸು ಪೂರ ಪ್ಯಾಕ್ ಮನ್ಪರೆಂಡು ಇನಿ ನಮ್ಮ ಸಿರ್ಲಾಕ್ ಒಂಜಿ ಬೇತೆನೆ ಪ್ರಿಪೇರ್ ಮಾಡಿ ಸೊ ಪ್ರತಿ ಸತಿ ಪ್ರಿಪೇರ್ ಮನ್ಪುನಡ್ದುಂಬು ಸಾನ್ವಿಗೆ ಕೊರ್ಪಿನಿ ನಾನು ಫಸ್ಟ್ ದಪಂಡ ಟೇಸ್ಟ್ ಎಂಚಾತನಂತೂ ಓಡುತ್ತೆ ಅದಕ್ಕೋಸ್ಕರ ಸಾನ್ವಿಗೆ ಫಸ್ಟ್ ಕೊರ್ಪುನು ಸೊ ದಾದಿ ಬೋಡು ಅಲ್ಲಿಗೆ ನಮ್ಮನೆ ಸೆಲ್ಫಿ ಪಾತಿರೊಂದಿಲ್ಲ ಅಂಚ ಅದು ನಮ್ಮನೆ ತೋಜೊಂದಿಲ್ಲತ ಅದೇ ಸಾನ್ವಿ
ಮೂಲಿಯನ್ ಮಧ್ಯಾಹ್ನಕ್ಕೆ ಸಾನ್ವಿಗೆ ಆಮ್ಲೆಟ್ ಮಂತ್ ಕೊರೊಂದುಲ್ಲೆ ಖಾಲಿ ಎಲ್ಲೋ ಪಾಡೊಂದು ಇಜ್ಜಿ ಎಗ್ದ ವೈಟ್ ಮಾತ್ರ ಪಾಡೊಂದುಲ್ಲೆ ಸೊ ಸೇಮ್ ನಮ್ಮ ಇಂಚ ಮನ್ಪೋತುಲೆ ಅಂಚೆನೆ ಒಂತೆ ನೀರುಳ್ಳಿ ಒಂಚೂರು ಮಂಜುಳದ ಪೊಡಿ ಅಂಚೆನೆ ಜೀರಿಗೆ ಪೆಪ್ಪರ್ ಉಪ್ಪುನ್ಲ ಆ್ಯಡ್ ಮಂತೊಂಡೆ ಒಂದೆನ್ ಲೈಕ್ ಮಂತ್ ಮಿಕ್ಸ್ ಮಂತದ್ದು ಒಂಜಿ ಪ್ಯಾನ್ಗೆ ಚೂರು ಎಣ್ಣೆ ಪಾಡ್ದು ಲೈಕ್ ಮಂತ್ ಬಾಯ್ಲ್ ಮಂತೊನ್ನೆ ಒಂದು ರೆಸಿಪಿ ಜೋಕ್ಲೆಗ್ ಫಸ್ಟ್ ಇಷ್ಟನೇ ಆಪುಜಿ ಒಂಜಿ 2-3 ಸತಿ ಟ್ರೈ ಮನ್ಪೊಡು ನಿಕುಲು ಕೊರ್ರೆ ಫಸ್ಟ್ಗೆ ತಿನ್ನೋಡು ಪಂಡ್ ತಿನ್ಪುಜ ಫುಲ್ ಒಬ್ಬಿವ ಜೋಕುಲು ಆಂಡಲ ಏತ ತಿನ್ಪೇರು ಅದು ಕೊರ್ಲೆ ಸೊ ಸಾನ್ವಿಗ್ಲ ಒಂಜಿ 4 ಸತಿ ಇಷ್ಟ ಆತಿಜ್ಜಿ ಬಟ್ ಏನು ಕೊರೊಂದೆ ಉಳ್ಳೆ ಎಗ್ ಮಸ್ತ್ ಎಡ್ಡೆ ಜೋಕುಲೆಗ್ ಅದಕ್ಕೋಸ್ಕರ ಅಂಚನೆ ಫಿಶ್ ಪೂರ ಕೊರೊಂದಿಲ್ಲ ನೆಕ್ಸ್ಟ್ ವೀಡಿಯೋ ಏನು ಪನ್ಪೆ ಓ ಪೂರ ಫಿಶ್ ಕೊರ್ಪೆ ಅಂತ ಪಂದು ಸೊ ಒಂದೇನು ಜೋಕುಲು ಉಬ್ಬಿ ಎರಡಲ್ಲ ಒಂಜಿ ವೀಕ್ಲಿ 2 ಸತಿ ಇಂಚ ಮಂತ್ ಕೊರ್ಲೆ ದಿನೋಲ ಬೊಡ್ಚಿ ಸೊ ನೆಡ್ದೆಲ್ಲ ಡೌಟ್ ಇತ್ತಂಡ ಪನ್ಲೆ ಗೈಸ್ ಏರ್ ಬೈದರಂದು ಎಂಗಲ ಬಿನ್ನಿ ಚಿಕ್ಕಿ ಬೈದರ ಹಾಯ್ ಏ ವೆರಿ ಹಾಯ್ ಮನಡುಂದಿದ್ದಿತ್ತೆ ಹಾಯ್ ಮಲ್ಬಿಡ್ತಲೆ ಅದೇ ಸಣ್ಣ ಬಬ್ಬ ಪೂರ ಶೇಲೆ ಅವನುಂಡು ದೊಡ್ಡ ನಟ್ಟಗು ದೊಡ್ಡ ಕಾಡ್ ಬೈದಿರು ಯಾನಂಚೂರು ವ್ಲಾಗ್ ಮನ್ಪುನಾಗ ಲೇಟ್ ಆಂಡ್ ಶೇಲೆ ಶೇಲೆಗಮ್ಮ ರಾಜರ್ ತುಲೆ ಒಳ್ಜಿ ಇದೆ ರಾಜರ ಹಾಯ್ ತುಲೆ ಎಂಗಲ್ಲ ಸಾನ್ ಬಾಬಾಗ ಪೂರ ಕಂದೇರು ದೊಡ್ಡ ಗೊಬ್ಬನ ಪೂರ ಕಂದೇರಲ್ಲಿ ಗ್ರೀನ್ ಆಪಲ್ ಆಪಲ್ ಮುಸುಂಬಿ ಪೂರ ಕುಕ್ಕ ಓಲುಂಡಲ್ಲಿ ಮಂಜುಲ್ ಕಲರ್ದ ಅವರು ಓಲೋಲುಂಡಿತ್ತೆ ಮಾತ್ರ ಅಲ್ಲೇ ತಿರೆ ಗೊಬ್ಬುಂತಿಲೆ ಅಲ್ಲ ಸಾನ್ ಬಾಬಾ ಪೂರಾ ಕಂದೇರಿ ಎಂಕ್ಲೆ ಕಲರ್ ತೋಜಿ ನಾವು ದ್ರಾಕ್ಷಿ ಉಂಡಿ ಬಿನ್ನೆಂಟಿ ದ್ರಾಕ್ಷಿ ಅವು ಅಲ್ಪ ಒಂದೆರಡು ಸೋಫ ತಟ್ಟಿಟ್ಟು ನಾನು ರಾಜರ್ ಮಲ್ಪ ಉಪ್ಪೋಡು ದ್ರಾಕ್ಷಿ ಅಲ್ಲ ಪೂರ್ಣಿಯ ಪೂರ್ಣಿಯ ಹಪ್ಪು ಕೊರಡು ಹಪ್ ದ್ರಾಕ್ಷಿ ತೆಗಿಜಾ ಏನ್ ಚಿನ್ನ ಆನೆ ಬೆಳಕು ನೋಡಿ ಅಲ್ಲ ಮೊಬೈಲ್ ಹೌದೇ ಗೀರ್ನ ಗೊಬ್ಬುನ ನಾವು ಇರ್ನತ್ತತ್ತೆ ಗೊಬ್ಬುನ ಸನ್ನಿ ಕೊರ್ಲೆ ದೊಡ್ಡ ಕೊರ್ಲೆ ಒಡ ಬಲಿಬುನು ಸನ್ನಿ ದೂರ ಬಲಿಬುನು ಪಿನ್ನೆಂಟಿ ಮೈತ್ರಗ್ಲ ಹಾಯ್ ಮಲ್ಪ್ಲೆ ಮಲ್ತಾರ ಕಲ್ಕಿನಿ ಎಂಚ ಕಲ್ಕಿನಿ ಸನ್ವಿ ಎಂಚ ಜೋರ್ ಮಂತಿ ನಾವು ಅಮ್ಮಗೆ ಎಂಚ ಜೋರ್ ಮಂತೀನಿ ಕಣ್ಣು ಮಾರಪೋಡ ಅಮ್ಮ ಶೇಲೆ ತುಲಿ ಗೈ ಶೇಲೆ ಅವನು ನಿಂಗಲ್ಲ ಬಲೆ ಶಾನ್ವಿ ಆಪಲ್ ಉಂಡು ಆಪಲ್ ಉಂಡು ತೋಚ್ಪಾಲೆಗೆ ಆಪಲ್ ಅಲ್ಲ ಆಪಲ್ ಕೊರ್ಲೆ ಅಮ್ಮ ಕಂತು ಕೊರ್ಲೆ ಆಪಲ್ ಬಾಬಾ ಆಪಲ್ ಕಂತು ಕೊರ್ಲೆಗೆ ಅರ್ನ ಬೇತೇನೆ ಬೇಲೆ ಮಾರಿ ಜೋಕ್ಲೆಗೆ ಏತ ಕಲರ್ದ ಕಂತುಕೊಂಡಲ್ಲ ಐಕ್ಲಿಗೆ ಗೊಬ್ಬರ ಮನಸ್ಸುಲೆಗೆ ಲೋಟೆ ತಿಪ್ಪಿ ವಾಟಿ ಐಸ್ ಕ್ರೀಮ್ ಫ್ರಿಡ್ಜ್ ಉಂಡು ವಾಡೆ ಸರ್ಕಸ್ ಅಂದ್ ತುಲೆ ಪಿನ್ನಿ ಆಂಟಿನ ಬ್ಯಾಗ್ ಇತ್ತಂಡ ವಾರ್ನ ಯೂನಿಫಾರ್ಮ್ ತೆತ್ತು ಇದೆ ಕೊರ್ಲೆ ಪಿನ್ನಿ ದೊಡ್ಡ ಕೊರ್ಲೆ ಬಾಬಾ ಸನ್ವಿ ಕೊರ್ಲೆಗೆ ದೊಡ್ಡಗ ಅವಲ ಎಕ್ಕಲ್ಲ ಪಿನ್ನಿ ಆಂಟಿಲ ಪೋಯರು ಗೈಸ್ ಅಂಚನೆ ಸಾನ್ವಿಲ ಜೆತ್ತೇರು ಇನಿತ ಬ್ಲಾಗನ್ನು ಇಡೇಗೆ ಎಂಡ್ ಮನ್ಪೆ ನೆಕ್ಸ್ಟ್ ಲಾಗಡ್ ತಿಕ್ಕಗ ನೆಕ್ಸ್ಟ್ ಲಾಗಡ್ ಒಂಜಿ ಫಂಕ್ಷನ್ ಆಗ್ಲ ಪೋರೆಂಡು ಆಯ್ತಾ ವೀಡಿಯೋಸ್ ಅನ್ನು ಪಾಡುವೆ ಆನ್ ಅಂಚ ಸರಿ ಗೈಸ್ ಈತೇನು ಪಣ್ಣಂದು ಇನಿತ ಬ್ಲಾಗನ್ನು ಇಡೇಗೆ ಎಂಡ್ ಮನ್ಪೆ ಇಂಥ ಬ್ಲಾಗಡ್ದ ಅಲ್ಲ ಡೌಟ್ಸ್ ಇತ್ತಂಡ ಅಂಚನೆ ನಿಕ್ಲೆ ಆರ್ಡರ್ಸ್ ಬೋರ್ಡ್ ಇತ್ತಂಡ ಪ್ಲೀಸ್ ಒಂಜಿ ಈ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮನ್ಪೊಲಿ ಸೊ ಈತೇನು ಪಣ್ಣೊಂದು ಇಂಥ ಬ್ಲಾಗನ್ನು ಇಡೇಗೆ ಎಂಡ್ ಮನ್ಪೆ ನೆಕ್ಸ್ಟ್ ಲಾಗಡ್ ತಿಕ್ಕಗ ಗೈಸ್ ಅತ್ತನೆ ಸ್ಟೇ ಟ್ಯೂನ್ ಟಾಟಾ ಬಾಯ್